ಮಾತ ಇನ್ನ ಮೂಗಿದ ಬಿನ್ನಿರಕ್ಲೆ ನಮಸ್ಕಾರ ಕಂಪ್ಲೀಟ್ ಆದ ತೂಲೆ ಎಂದು ಬನ್ನೋದು ಹಾಯ್ ಹಲೋ ನಮಸ್ಕಾರ ತೂಪುನಂಚಿನ ಮಾತ ಇನ್ನ ಮೂಕೆದ ಬಿನ್ನಿರಕ್ಲೆ ನಮಸ್ಕಾರ ಇನಿ ನಮ್ಮ ಇಲ್ಲಡೆ ತುಳಸಿ ಪೂಜೆ ನಡತೊಂದುಂಡು ಇನಿ ಶುಕ್ರವಾರತೆ ಅಂಚ ಸೊ ಇಂಗೊತ್ತು ಮಾತ್ರಲ್ಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲರಂದು ಯಾಲ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಎಂದು ಪನೊಂದು ಇತ್ತೆ ಚೂರು ಪಡ್ತನಾಗ ಸ್ಟಾರ್ಟ್ ಮನ್ಪ ಇನಿ ಶುಕ್ರವಾರತೆ ಅಂಚ ನಮ್ಮ ಇಲ್ಲಡೆ ಪೂಜೆ ಉಂಡು ಮಾತೆರ್ಲ ಇಲ್ಲಡ ಪೂಜೆ ಮನ್ಪೆರಣ ನಮ್ಮ ಇಲ್ಲಡ ಒಂಜಿ ಭಜನೆ ಸ್ಪೆಷಲ್ ನಿಕೊಂದು ವಿಡಿಯೋ ಕಂಪ್ಲೀಟ್ ಆದ ತೂಲೆ ಎಂದು ಬನ್ನೋದು ಇತ್ತೆ ಚೂರು ಪಡ್ತಾನೆ ನಮ್ಮ ಇತ್ತ ಪೂಜೆ ಸ್ಟಾರ್ಟ್ ಮನ್ಪ ಸ್ಟೇ ಟ್ಯೂನ್. ಶರಣು ಹೇ ಗಣಪನಿ ಶರಣು ಬೆನಕನಿ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ನಂಬುವುದರನೆ ಲಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಸಿದ್ಧಿ ವಿನಾಯಕ ಶಯಕ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಸತ್ಯನಾರಾಯಣ. Start Mantade Budka. Are you ready? Yes. First koni barsa budka. Wow. 2 years old ಖುಷಿ ಆಪುನು ಅಣ್ಣ ಒಂದು ಸೈಡ್ ಬೇಜಾರಾಗ್ತದೆ ನನ್ನ ಬರ್ಪಿನೋಷನೆ ನಮಗೆ 2 years ತಿಕ್ಕುನು ಇಂಚ ಮತ್ತು ಪಟಾಕಿ ಬಿಡ್ಪುನ ತುಳಸಿ ಪೂಜೆ ದೀಪಾವಳಿನ ಸೊ ಅವೊಂಜಿ ಮಸ್ತ್ ಬೇಜಾರ ಫ್ಯಾಮಿಲಿ ಒಟ್ಟಿಗೆ ಉಪ್ಪುನ ಕೊಂಚಿ ಗಮ್ಮತ್ತೆ ಬೇತೆ ಗೊತ್ತಾಂಡೆ ಅವೊಂಜಿ ನೆಕ್ಸ್ಟ್ ಲೆವೆಲ್ ಅಂತ ಪನ್ನೋದಿ ಅವಳ ಪರ್ದ ಅಂತ ಪನ್ನಾಗ ಗಮ್ಮತ್ತೆ ಬೇತೆ ಉಪ್ಪುನ ಅಯ್ಯೋ ದೇವಾ ಈಗ ಹೊರಡಿತಾನೆ ದೊಡ್ಡ ಗೊರ್ನಾನೆ ತೆಕ್ಕಿಂಡು ಇಲ್ಲ ಬತ್ತ ಹೊಡಿತೇನೆ ಇಲ್ಲಂಡ ಇನ್ನೊಂದು ಅರ್ಧದ ಮುಗಿನಲ್ಲ ನನ್ನ ನೆಕ್ಸ್ಟ್ ತಿಕ್ಕ ಅಂಟಿಲ್ ಟೇಕ್ ಕೇರ್ ಬಾಯ್.